Audio Jungle. Audio Jungle. Hi ಮಾತೆರೆಗ್ಲ ಯಾನಿಗ್ಲೆನ ದೀಪು ಇಂದ ಇಂದ ಪತ್ತನು ಚಿತ್ತ ಪಾರ್ದೆ ತಿದ್ದು. ಆ ಬಲ್ಲು ತೋಜುಂಡು. ಹಾಯ್ ಮಾತೆರೆಗ್ಲ ಯಾನಿಕ್ಲೆನ ದೀಪು ಎನ್ನ ವೀಡಿಯೋಸ್ ತೋಪುನ ಮಾತೆರೆಗ್ಲ ಎನ್ನ ಚಾನಲ್ದ ಕಡೆ ಇರ್ದ್ ಬುಕ್ಕ ಎನ್ನ ಕಡೆ ಇರ್ದ್ ಸೊಲ್ಮೆಲು ಎಂಕ್ಲ ಇನಿ ಇತ್ತೆ ಒಲ್ಪ ಉಲ್ಲ ಅಂದ್ ಪಂಡ ನರ್ತೆ ಬೇಜಾರ ಬತ್ತದ ಗೊತ್ತುಜಿ ಮುಲ್ಪ ನರ್ತೆ ಉಂಡು ಅಂದ್ ಎಂಕಂತೂ ಬತ್ತೆಟಿಗೆ ಒಂಜಿ ತಿಕ್ಕುಂಡು ತೂಪೆ ನಾನು ಏತ್ ಏತ್ ತಿಕ್ಕುಂಡು ಉಂಡು ಮುಲ್ಪ ತಿಕ್ಕನಮ್ಮ. ಇತ್ತೆ ಒಲ್ಪಲ ನರ್ತೆ ಇಜ್ಜಿ ಕಮ್ಮಿ ಆತನೆ ಅಂಚ ಡೌಟ್ ತಿಕ್ಕುನು ಕಮ್ಮಿ ಅಂದ ಐಕ್ ಜೋಡ್ದು ಎತ್ತುನ ನಾಡೋಡು ಅಪ್ಪ ಮುಳ್ಳುಂಡು ಅವ ಇಂಕೊಂಜಿ ತಿಕ್ಕುಂಡಪ್ಪಗ ಜೋಡ್ದ ಓಲೋ ತಿಕ್ಕಂಡಿಯಾ ಅತ್ತಿ ಅವು ಕಲ್ಲು ಅಮ್ಮ ತಿಕ್ಕಂಡ ಡೌಟ್ ಇಪ್ಪುನೆ ಅದಾ ಎಂಕ್ ತಿಂಗ್ನೆ ನಿಕ್ ತಿಕ್ಕಂಡ ಅವು ಬಜ್ಜೆ ತಿಕ್ಕುಂಡಿಯಾ. ಮಿಕ್ಸ್ ಬರ್ಪುಂಡು ಮಿಕ್ಸ್ ಒಂದು ಮಿಕ್ಸ್ ಲಜ್ಜಿ ಮಧ್ಯಾಹ್ನ ಬರು. ಇತ್ತಿಂಡ ಇಂದೆಟ್ ಇಜ್ಜೆಯ ಇಜ್ಜಂಡ ಕೆತ್ತಿ ಪೂರ ತೋಜಿತು. ಕೆತ್ತಿ ಬರೋದು. ದಾನಿ ಪಂಡ ಉಂದು ಪರಾಖಂಡ ಕಂಚ. ಪರಾತ್ ಪಂತಿ ಓಡಿ ಮಿಕ್ಸ್ ಬರ್ಪುಂಡು. ಅಪ್ಪ ಯಾನಂತ ಭಯಂಕರ ತೋಜಿನೆ ಕಣ್ಣ ಸುದ್ದ ಉಂಡದ ಈ ಪಂತಿಡು ತೋಜಿದ್ಯಾ. ಮೂರು ಜಾಸ್ತಿ ಉಂಟು ಪಂತಿ. ಅಮ್ಮ ಅಮ್ಮಗಂತೂ ಒಂಜಿಲ್ಲ ತಿಕ್ಕದಿಜಿ. ಎಂಕು ಒಂಜಿ ತಿಕ್ಕನೆ. ಎಂಕು ಒಂಜಿಲ್ಲ ಇಂದ ಬಜ್ಜಿ ಕಿನ್ಯ ತೋಜಿನಿ ಎಂಕ್ ದೇತೆಲ್ಯವು. ಓಲು ಎನ್ನ ಕಾರುಗಳ ತಿಕ್ಕುಜಿ ನಮ್ಮ ತಿಕ್ಕಣ ಅಂದ್ ಇಂದ ಎಂಕೊಂತ ಮಲ್ಲ ತಿಕ್ಕನಂದ. ಹೌದಾ ಆಚಿಗೆ ಪಾಂಡೆ ನರ್ತತ್ತು. ಪೂಯಚ್ಚ ನಡ್ತೇನೆ ಮಾತ್ರ ಮಲ್ಲ ಕಾರ್ಗ್ ತಿಕ್ಕನೆ ಎಂಕೊಂಜಿ ಆತೇನೆ ಎಂಚಿನ ಒಂದು ಒಂಜಿ ಕದಿಪಲ. ನನ್ನ ತಡೆ ಎತ್ತಿ ಉಗಂಡಗೆತ್ತಿ ಏನೋ ಕಾರ್ ತಡಕಿ ತಿಕ್ಕನಮ ಅಂತರ ಪೇಜಿಪ್ಪುನೆ ಕೈ ಅಡ್ಡಿ ಕೈ ಅಡ್ಡ ತಿಕ್ಕಿದ್ನೆ. ಅಬ್ಬ ಒಂಚೂರು ಪಂತಿದ್ದಲ್ಲ ಉಂಟು. ಗೈಸ್ ಮೂಲಂಜಿ ಎಂಕ ತೋಜೊಂದು ಉಂಟು ನರ್ತೆ ಬಲೆ ಇಂತ ಉಂಡು ಉಂದು ಬಾಯಿ ಉಳ್ದು ಮೂಡು ಎರಡು ಒಂಜೊಂಜಿ ಇಪ್ಪುಂಡು ಆತೆ. ಇಂದು ಗೈಸ್ ನಾನಂಜಿ ನಾನಂಜಿ ಬಲ್ಲೆ ಬಲ್ಲೆ ಇಂದು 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 ಉಂಡು. ಇಂದು ಮಲ್ಲೆ ಮಲ್ಲೆ ಉಂಡು ಚೂರು ಅಮ್ಮ ಎಂಕ ಸುಮಾರು ದಿಕ್ಕಿಂಡು ಮೋಸ್ಟ್ಲಿ ಮೂಲೆ ಬಲ್ಲೆ ಮೀನುಲ ಉಂಡಿಯಾ. ಶಾರ್ಕ್ ಪುರುಂಡ. ಶಾರ್ಕ್ ತಿಮಿಂಗಲ ಅನಕೊಂಡ ಮರತ ಮುದೆಯಲ್ಲಿ ಅಂದೆ ಮೀನುಂಡು ನಂಗ. ಹೂವಲ್ಲವ. ಅತ್ತೆ ಮೀನುಂಡು ತುಲಂಗೆ. ತೋಜಿನ ಒಲ್ಲುಂದು. ಅವು ಅಟ್ಟೆ ಮಾರಾಯ ಅಂದ ತಿಂತು. ಏನೋ ಮಿತ್ತು ಬರ್ತದೆ ಮೀನು ಉಂಡು. ಮುಲು ಮುಲು ಮುಲು. ಎಲ್ಲಿ ಇಲ್ಲಿ ಮಾತ್ರ ಎಂಕ್ ತೋಜಿಂಡು. ಮೀನುಂಡು. ಮೀನು ಇತ್ತಂడి ಕಿನ್ನಿ. ಮೋಸ್ಟ್ಲಿ ಅವು ನೀರುಡೆ ಬತ್ತಿನದು എനിക്ക് ತುತ್ತ. ದಮ್ಮುನು. ನರ್ತೆ ಉಂಡು ಉಂಡು. ರೆಡ್ ರೆಡ್ ಉಂಡು, ಜಾಯಿಂಟ್ ಆದುಂಡು ಗೈಸ್ತಲೆ. ರೆಡ್ ಇತ್ತು, ಹಾಂ ರೆಡ್ ಉಂಡು. ಅಮ್ಮ ಪಾಪ ಒಂಜಿಲ ತಿಗಿ ಚಾರಂಟೆ ಉಂಡು ಬಣ್ಣ. ಮೋಸ್ಟ್ಲಿ ಮೂಲೆ ಉಂಡ ಮೆಲ್ಲ ಬದುಕದೆ ಒಂದು ಚಾರಂಟೆ ಕೂಡ. ಕಿನ್ನಿ ದೀಪನೆ ಮರತ್ತ ಮರತ್ತ ಮುಗ್ಗೆಲ್ದ. ಚಾರಂಟೆ ಇದಲ್ಲ. ಅಮ್ಮ ಯಾಕಾರ್ದು ಪೆಜೋಡು ಪೆಜೋಡು ಅಂತ ಆಸೆ ಪಾಡೊಂದಿಲ್ಲ. ಅಮ್ಮ ಕೊಂಜಿ ನಾಡ್ದು ದೀತೆ ಬಲ್ಲೆ ಅಮ್ಮ. ಇದು ಆಸೆ ಆಪುಂಡದ ಪೆಜ್ಜರ. ಉಂಡು. ಅಮ್ಮ ಉಂಡು. ತೋಜಿ ಪೋಡು ಇಂದ ಎಂಚ ಇಂದೆ ಇಂದೆ ಮುಲು ಪೆಜ್ಜಿಲೆ ಇರ್ನ ಆಸೆ ನೆರವೇರ. ಕೆಜಿ ಅವು ಇಂಚ ಅಡಿಡ್ದು ಬತ್ತನೆ. ಅವು ಹೆಂಗೆ ತೋಜಿ ಅಬ್ಬ ಒಂಜಿ ಒಂಜಿಲ ತಿಕ್ಕಿಜಿಂದ ಪಣಂದಿತ್ತೇನೆ. ಯಾಕಾರ್ದು ಇತ್ತ ಒಂಜಿ ತಿಕ್ಕಂತ. ಚೀಲಡ ಆಡೋಣ ಪೂರ ಒಳ್ಳೆ ಬಿತ್ತು ಬಂದು ಅವಳ ಇಚ್ಚಿ. ಈತೆ. ಆನಕಾಯ್ತು. ಅಮ್ಮನ ಚೀಲ ತುಲೆಗೆ ಏತು ಮಲ್ಲ. ಅವು ದಿನ ತೊಟ್ಟ ಕೈಗಡಿ. ಅವು ಅಡ್ಡಿ ಬಜಕ್ರ ಅಡಿ ಮೇಲೆ ತನಕ ಬತ್ತಂಡು. ಐಕ್ ಬಯ್ಯ. ನರ್ತೆ ಬೇಜಾನ್ ಬತ್ತೇರು ಎತ್ತಿಕಡೆ. ಮಲ್ಲ ನರ್ತೆ ಅಂಜಿತ್ತು. ಉಂಡು. ಮಾಣಿ ಮಲ್ಲ ಮಲ್ಲ ನರ್ತೆಯ. ತುಗಮ್ಮ ಇಂದಕ್ಕೆ ಮಾಡ್ಲೆ ಆಯ್ತು. ಅಮ್ಮ ಬೂರ್ನೇನಾ ಎಂತ? ಅವು ಆ ಪಲ್ಲದಲ್ಲ. ಇರುವ ಅವು ಇರುವಲ್ದು ಒಂದು ಅರ್ಪಣೆ ಬೂರ್ನ. ಒಂದು ಹತ್ತನೇ. ನಾನೇನೆ ವಾಗುಡ್ಗೆ ಕಾರ್ ಜಾರ್ ಕೊಂದ ಅಮ್ಮ ಇಂಚಿನ. ಗೈಸ್ಲೆ ಏತ್ ನರ್ತೆ ತಿಕ್ಕೊಂಡು ಈ ತಿಂದು ಆಯ್ತು ಅಮ್ಮ ಎಂಕು ಸುಮಾರು ಬೋಡು ತುಲೆ. ಎಂಕ್ಲೆಗ್ ಈತೆ ನರ್ತೆ ತಿಕ್ಕನೆ ಎಂದೆಟ್ ಒಂಜಿ ಕಜಿಪುಲ ಒಂದು ಚೂರೇ ಚೂರಾವು ಆಂಡಲ ಎನ್ನ ಟೇ ಎಂಕ್ ಟೇಸ್ಟ್ ತುಯರ ತಕ್ಕ ತಿಕ್ಕಂಡು. ಇಂದೆನ ಇನಿ ನೀಡು ಪಾರ್ದಿಂದು ದೀಪೆ ಎಲ್ಲೆ ಬುಕ್ಕ ಕಜಿಪ್ ಮನ್ಪುನೆ. ಇನಿ ಪಾರ್ದಿಂದ ಇನ್ನ ವೇಸ್ಟ್ ಪೂರ ಪಿದೆ ಬರ್ಪುನ ಬುಕ್ಕ ಕ್ಲೀನ್ ಆಪುಂಡು. ಬುಕ್ಕ ಎಲ್ಲೆ ಕಜಿಪ್ ಮಲ್ಪೆ. ಕಜಿಪ್ ಮಲ್ಪುನ ಲಾಗುನು ಯಾನ್ ಎಲ್ ನೆಕ್ಸ್ಟ್ ದ ಲಾಗುಡ್ದು ಲಾಗುಡ್ ತೊಜ್ಪಬೆ. ದಾದ ಎಂಕ್ ಈತ್ ತಿಕ್ಕುನ ಸಮಾಧಾನನೇ ಆತಿಜಿ. ಯಾನೆನ್ನೆ ಒಂಜಿ ತೊಟ್ಟೆ ಮಿನಿ ತಿಕ್ಕೊಂಡು ದಾಲೆ ಅನಂತ ಪಾಪ ನಾಡಿಯೇ ನಾಡಿಯೇ ದಾಲ ತಿಕ್ಕಿಜಿ ಅನಂದು. ಅಂಚಾದ್ ಎಂಕ್ ಬೇಜಾರಾಪುಂಡು. ಬೇತೆ ಓಲು ಉಂಡು ಒಂದು ಗೊತ್ತುಜಿ. ಒಲಾಂಡ ಇತ್ತಿನಡೆ ಎಂಕ್ ಪೋಡು ಒಲಾಂಡ ಇಪ್ಪ. ನಿಕ್ಲೆನ ಊರುಡು ಒಲಾಂಡ ಇತ್ತಿಂದ ಕಮೆಂಟ್ ಮನ್ಪುಲೆ. ಅನಂತ ಬರ್ಪೆ ಬೇಜಾರ ಅಂಡಲ ಎಂಕ್ ಬೇಜಾರ್ ಆಪುಂಡು. ಎಂಕ್ ಜಾಸ್ತಿ ನರ್ತೆ ಬೋಡು. ಯಾನ್ ಏತ್ ಸಮಯ ಉಂಡು ನರ್ತೆ ತಿನ್ನಂದೆ. ಮೂಜಿ ವರ್ಷ ದುಂಬು ತಿಂತ ಅದು ಇತ್ತೆ ಇತ್ತೆ. ಐಟ್ ಇತ್ತೆ ಕಂಗದ ಐದಿತ್ತೇರು ಬುಕ್ಕ ಬಜಿಕಿರ ಜಿಂಜಿ ದಾಲ ತೋಜಿ. ಬುಕ್ಕ ತುಲೆ ಎಣ್ಣೆ ನರ್ತೇನೆ ಪೆಜ್ಜಿತ್ತಿಜಿ ಆಯ್ ಉಂತೊಂದು ಸೂಯಿನೆ ಮಾತ್ರ ಆಗಿತ್ತೆ ಬಡ ಆಪುಂಡು ಪತ್ರಡ್ಡೆ ತಿನ್ಪಿ. ಈ ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಶೇರ್ ಕಮೆಂಟ್ ಮನ್ಪುಲೆ. ಅಂಚನೆ ನನ್ನ ಚಾನಲ್ನ ಹೊಸದಾದ ತಗೊಂಡಿತ್ತಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಇನಿಕೊಂತನ ನರ್ತೆದ ಕಜಿಪುದೊಟ್ಟಿಗೆ ನೆಕ್ಸ್ಟ್ ದ ಲಾಗ್ ತಿಕ್ಕುವೆ. ಅಡಿಮಿಟ, ಟಾಟಾ, ಬಾಯ್ ಬಾಯ್.